హాయ్ వెల్కమ్ బ్యాక్ టు మై యూట్యూబ్ ఛానల్ మాతర్ల ఇంచొల్లరు ಊರಾಗೆಲ್ಲ ಸೌಖ್ಯ ಅಂದು ಎನ್ನುವೆ ಎಂಕಲು ಇನಿ ಪೋವಂದುಲ್ಲ ದೂರ ಪಂಡ ಬಚ್ಪೆಗ್ ಯಾನ್ಲ ಇಶ್ಲ ಇರುವೆರೆ ಪಿದಾಂಡ ಈ ತಮ್ಮ ಟೆಂಕ್ಲ ಆತು ದೂರ ಪೋತಿಜಿ ಒಡೆಗ್ಲು ಇರುವೆರೆ ಈ ಸಲ ಪಿದಾಡಿನಿ ಲಾಸ್ಟ್ ಟೈಮ್ ನಾನು ವೀಡಿಯೋ ಪಾಡ್ದಿತ್ತೇನೆ ಹಸ್ಬೆಂಡ್ನ ಮೆಗ್ದಿನಿಲ್ಲಾಗ ಅಲ್ಪ ಕೋಲ ಉಂಡ ಅಂಚ ಬರ್ರೆ ಪಂದಿತ್ತೇರು ಅಗಲು ಏಪಲ ಪೂಪುಜ ದೊಡ್ಡದಂಚ ಬಲ್ಲೆ ಪಂದಿತ್ತೇರು ಹಸ್ಬೆಂಡ್ ಒಟ್ಟು ಏಪಲ ಪೋಪಿನಿ ರಿಜ್ಜರ್ ಅಂಚ ಇಂಕ್ ಬೇರೆ ಪೋಂದುಲ್ಲ ತುಕ್ಕ ಅಲ್ಪ ಪೋದು ಸಿಕ್ಕುವೆ ಇಂಕಲಿತ್ತೆ ಉಡುಪಿಗೆ ಬತ್ತು ಮುಲ್ಕಿದ ಬಸ್ ಕುಲ್ಲಿಯ ಅಂಚ ಆಯುಷ್ ಜೇದು ಆ ಏಪಲ ಬಸ್ ಕುಲ್ನೆದ ಜೆಪ್ಪುನಿ ಅಂಚ ಆಯ್ ಜೋರು ನಿದ್ರೆ ಆರ್ಪುಂಡು ತುಲೆ ಎನ್ನ ಬಾಯ್ ಗಟ್ಟಿ ನಿದ್ರೆ ನಾನು ಆಯೆ ಒಳ್ಳೆಯಿಂದ ಈರಾಡು ಬೈದ್ದೀನಿ ಎನ್ನಮ್ಮಗೆ ವೇಸ್ಟ್ ಗಟ್ಟಿ ನಿದ್ರೆ ಅಜ್ಜ ಇತ್ತೆ ಪೋಂದುಲ್ಲ ಮುಲ್ಕಿ ಪೋದು ಬೊಕ್ಕ ಡೈರೆಕ್ಟ್ ಬಸ್ ಸಿಕ್ಕುಣದು ಓಡ್ ಕಟೀಲ್ಗೆ ಈ ಚಿಡ ಕಿನ್ನಿ ಗೋಳಿ ಪೋದು ಕಟೀಲ್ ಪೋದು ಬೊಕ್ಕ ಅಲ್ಪ ಜತ್ ರಿಕ್ಷೋಳು ಪೋಲಿ ಕೈತಲೆ ಉಂಡು ಫೈನಲಿ ಅಂಕಲ್ ಬತ್ತ ಇಲ್ಲಾಗ ಬರ್ನಾಗ ಒಂಚಿ 5 ಗಂಟೆ ಆತಂಗ 5 ಗಂಟೆ ಅವನು ಇಂಕ್ಲು ಕಟೀಲ್ಡು ಚತ್ತ ಬಸ್ ಅಂಚ ಬೊಕ್ಕ ಅಲ್ತ ರಿಕ್ಷೋಳು ಬತ್ತ ಬೈಜರು ಅವ್ರನ್ನ ಅಕ್ಕನ ಬರ್ರೆಲ್ಲೇರು ಕೆಲವರು ಅಂಚ ಎಂಕ್ಲು ಒಂಚೂರು ಬೇಗನೆ ಬತ್ತ ಬೊಕ್ಕ ಕತ್ತಲೆಣ್ಣೆ ಪೋಡ್ಗೆ ಹಾಕ್ನಂದು ನೀಟದ ಬಿಡಿಸ್ಪುರತ್ತು ಬೇರೆ ಖುಷಿ ಹಾಕೊಂಡು ನಿಗಲೆಗೆ ಅಂತ ತೋಚ್ಕೋಯ್ತಲೆ ಆಗಲ್ ಗಿಡ ಪುರ ಎಂಚ ನಡ್ತೇರು ಶೋಕ ದಂಡು ಗಿಡ ನಿಗಲಿಗೆ ವೀಡಿಯೋ ಮಾಡಿ ತೋಚವೆ ಇತ್ತೆ ಎಂಕಲು ಕೋಲ ದಡೆ ಬತ್ತ ಇಲ್ಲ ಕೈತಲೆ ಪೂರ ರೆಡಿ ಆವನುಂಡು ಸ್ಟಾರ್ಟ್ ಆತನಂಚ ಎಂಕಲ್ ನಾವು ಬತ್ತೀನಿತ್ತೆ ಅಲ್ಪ ಕೋಲ ಸ್ಟಾರ್ಟ್ ಆರಂತೆ ಪೊರ್ತುಂಡು ಅಂಚೆ ಇಂಕ್ ಒಣಸ್ ಮಂತದ್ದು ಇಲ್ಲಾಗ ಬತ್ತ ರಿಟರ್ನ್ ಒಂಚೂರು ಬೇತೆ ಕೋಲದಡೆ ಪೋರೆತ್ತಂಡು ಆಗಲಿಗೆ ಮಂತ್ರ ದೇವತೆನ ಅಂಚ ಏನಲ್ಲ ಬೊಕ್ಕ ಬರ್ರೆಂಡೆ ರಣ್ಣೆ ಪಂಡ ಯಾನ್ ಮಂತ್ರ ದೇವತೆನ ಕೋಲ ಇದ ಮುಟ್ಟ ತೂತುಜಿ ಫಸ್ಟ್ ಟೈಮ್ ತೂಪಿನಿ ಮುಲ್ಪ ಪೂರ ಕಮ್ಮಿ ಆತ ಅಂಚ ಇಂಕ ಅಡೆಗ್ಲೆ ತೊಂಪೋಯರು ಇಂಕಂತೂ ಮಸ್ತ್ ಖುಷಿ ಆಯ್ತು ಮಂತ್ರ ದೇವತೆನ ಕೋಲ ತೂತು ಕೋಲ ತೂತು ಕೂಡ ಇಂಕ ರಿಟರ್ನ್ ಇಲ್ಲಕ್ಕೆ ಬತ್ತ ಇಲ್ಲಡ್ ಬತ್ತು ಕೋಲ ಸ್ಟಾರ್ಟ್ ಆಗೋಲ್ಲ ನೆಟೆ ಕೋಲ ಸ್ಟಾರ್ಟ್ ಆಗ್ತದೆ ಅಂಚ ಇಡೆಗೆ ಬತ್ತ
ಎಂಕಲು ಅಂತೆ ಕೋಲ ತೂದು ಇಲ್ಲಾಗ ಕೊದುತ್ತ ಜೆಪ್ಪುಗ ಬಂದು ಜಿಪ್ಪೆ ಪೂರ ರೆಡಿ ಆದ ಜೆಪ್ಪನಾಗ ಕರೆಂಟ್ ಪೋಂಡು ನಿದ್ರೆನೆ ಬೈ ಮಸ್ತ್ ಸೆಕೆ ಅಂಚ ಎಂಕಲು ಕೋಲಾಂಡ ತೂಕ ಬಂದು ಕೂಡ ಬತ್ತ ಇಲ್ಲ ಸೀದಾ ನೆಟತಲೆ ಪಜವರ ಪಾಡ್ದು ಕುಲ್ದೇರು ಫುಲ್ ಅಲ್ಪ ಪ್ಲೇಸ್ ಕ್ಲೀನ್ ಮಾಡಿ ಪಜವರ ಪಾಡ್ದಿತ್ತೇರು ಆನಿ ರಾತ್ರಿ ಇಡೀ ಕರೆಂಟ್ ಬೈದಿನೇ ಇಜ್ಜಿ ಬೊಕ್ಕ ಎಂಕುಲು ಕುಲ್ದು ವೆಯ್ಟ್ ಮಾಡ್ತ ಬೊಕ್ಕ ಬರ್ತದೆ ಅಂಚ ಬೊಕ್ಕ 4 ಗಂಟೆ ಅವನಾಗ ಮೂಜೆರೆನ ಅಂಚ ಅವನಾಗ ಕೋಲದಡಿಗೆ ಬತ್ತ ಅಂಚ ಕೋಲ ತೂವೊಂದು ಕುಲ್ಲಿನಿ ಬೊಕ್ಕ ಒಂತೆ ಪೊರ್ತಾಯಿ ಬೊಕ್ಕ ಕೂಡ ರಿಟರ್ನ್ ಇಲ್ಲ ಪೋಯ ಎಂಕಲ್ ಒಂದು ನೆಕ್ಸ್ಟ್ ಡೇ ಕ್ಯಾಟ್ರಿಸ್ ಮಸ್ತ್ ಬಂದಿತ್ತೇವೆ ಅಂಚ ಪೂರ ಬತ್ತಂಡಿತ್ತೆ ಅಂಚನೆ ಅಲ್ಲೆನ್ನ ಬಗೆಲ್ಲ ಮಿತ್ತು ಬತ್ತ ಚೂರು ಫೋಟೋಸ್ ಸ್ಕಿಪ್ಪುಗ ಬಂದು ಗೆಸ್ಟ್ ಪೂರ ಬರ್ರೆ ಗುಲ್ಲೇರು ಒಂತೆ ಜನ ಅಂಚ ಆಗಲೇ ಪೂರ ಒಣಸ್ ರೆಡಿ ಮಲ್ತೊಂದುಲ್ಲೇರು ಒಂದು ವ್ಯೂಸ್ತಲ್ಲಿ ಮಿತ್ತೆ ಬತ್ತ ಸ್ಲ್ಯಾಪ್ಗೆ ಅಂಚ ಅಡ್ಡಿಲ್ಲ ಮಲ್ದೆರು ವೆಜ್ಲ ಪನ್ನೀರ್ದ ಪೂರ ಮಲ್ದೆರು ಯಾನು ಅವರ ವೀಡಿಯೋ ಮಲ್ತುಜಿ ರೆಸಿಪಿ ಲೈಕ್ ಮಲ್ಪೇರು ಬಟ್ ಇಂಕ ಅದು ಸವಾಯಿ ಜಲ್ ಮಲ್ಪೇರು ಇಲ್ಲಡ ಅಮ್ಮಡ ಅಂಚಿ ಇಂಚಿ ಯಾರಿಗೆ ಉಪದ್ರಗೊಂಡು ಮಲ್ತತ್ತೆ ವೀಡಿಯೋ ಬೊಕ್ಕ ಎಂಕೆಲ್ಲ ವಣಸ್ ಮಲ್ಪರೆ ಕುಲ್ಲಿಯ ಬೊಕ್ಕ ಲೇಟ್ ಆಪ್ನ ತಿಂಕಲೆರು ಪೋಯಿ ಬೇತೆ ಕೋಲ ಎತ್ತ ನಿಂಕಲೆ ತುವೇರೆಗೆ ಆಯ್ಚಿ ಬೊಕ್ಕ ಇಂಕ ಉಡುಪಿ ಮುಟ್ಟ ಬರೋಡತ್ತ ಅಂಚ ಪಿದಾಡಿಯ ಫೈನಲಿ ಎಂಕೆಲ್ಲ ಉಡುಪಿಗೆ ಬತ್ತ ಅಂಚ ಕೆಲವೊಂಜಿ ವೀಡಿಯೋ ಮಲ್ತೇನೆ ವೀಡಿಯೋ ಮಲ್ಪುಣ ಅಂದಾಜಿತ್ತಜಿ ಅಂಚ ಚೂರು ಮಲ್ದಿನಿ ನಿಗಲಿಗೊಂದು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತು ವೀಡಿಯೋ ತೂಲೆ ಥ್ಯಾಂಕ್ ಯು ಸೋ ಮಚ್.